ಹಾಯ್ ಮತ್ತೆ ರೇಗ್ಲ ನಮಸ್ಕಾರ ಇನಿಯಾನ ತಿಮರದ ಕೆಂಪು ಚಟ್ನಿ ಮಂತೊಂದುಲ್ಲೆ ಹೆಚ್ಚಾದ ನಮ್ಮ ಕಾಯಿ ಮುಂಚಿ ಪಾರ್ದು ಮಲ್ಪುನ ಇನಿಯಾನ ನುಂಗೇಲ್ ಮುಂಚಿ ಬಾರ್ದು ಎಂಚ ಮಲ್ಪುನ ಪಂದು ತೋಜವೆ ತಿಮರದ ಎತ್ತಿ ಬೊಕ್ಕ ಲಾಯಕಡ್ ಲುಂಬೋಡು ಮಸ್ತ್ ಮಣ್ಣು ಉಪ್ಪುಡು ಅಂಚಾದ ಒಂಜಿ ಮುಜಿರ್ದು 4 ಸಲ ನೀರು ಚೇಂಜ್ ಮಲ್ತದು ಲುಂಬು ಉಂಡಾಂಡ್ ಬೊಕ್ಕ ತಿಮರ ಗೆಪ್ಪನಗತುಲೆ ದಂಟು ತಪ್ಪುಲ ಬೊಕ್ಕ ಒಟ್ಟುಗು ನಿಕ್ಲೆ ಕಂಡೆ ತಿಕ್ಕಂಡು ಬಂದಾಂಡ ಕಂಡೆಲ ದೆಪ್ಪಲೆ ಕಂಡೆ ಮಸ್ತ್ ಎಡ್ಡೆ ಬುದ್ಧಿಶಕ್ತಿಗೆ ನಮ್ಮ ಜೋಕ್ಲೆಗೆ ಮಾತ ಕೊರ್ಪ ಬಂದಾಂಡ ತಪ್ಪುಡ್ದುಲ ಕಂಡೆ ಎಡ್ಡೆ ನಿತ್ತೆ ಕಟ್ ಮಲ್ತೊನ್ಗೋದೇನು ಮಸ್ತ್ ಎಲೆಲ್ಲೇ ಬರ್ಚಿ ಒಂಜಿ 4 ತುಂಡು ಮಲ್ತರನೇ ಉಂಡು ನಮ್ಮ ಮಿಕ್ಸಿಗೆ ಪಾಡ್ನಾಗ ಕಡೆಯರ ಸುಲಭ ಪಂಪಂದು ನನ್ನೊಂದೇನ ಮಿಕ್ಸಿಗೆ ಪಾಡುಂಗ ನನನಿಕ್ ತಾರಾಯಿ ಪಾಡ್ಗ ತಾರಾಯಿ ಒಂಜಿ ಚೂರು ಕಮ್ಮಿಯೇ ಪಾಡುಡು ಸೊಪ್ಪು ಜಾಸ್ತಿ ಇಪ್ಪೋಡು ತಾರಾಯಿ ಕಮ್ಮಿ ಇಪ್ಪೋಡು ಅಂಚಾದ ಮುಲ್ಪೇನು ಕಟ್ ಮಲ್ದಿನ ಒಂಜಿ 1/4 ಕಪ್ ದಾತು ಪಾಡೊಂದುಲ್ಲೆ ನಿಕಲ್ ಪೆರೆ ದಿನ ಪಾಡೋರ್ ಪಂದಾಂಡ 7-1/2 ಚಮಚದಾತು ಪಾಡೊಲ್ಲೆ ಅಂಚೆನೆ ಪುಳಿ ಒಂಜಿ 3-4 ಬಿತ್ತಾಪುನ ಮಟ್ಟ ಬೊಕ ಒಂಜಿ ಬೆಳ್ಳುಳ್ಳಿ ಅಂಚನೆ ಮುಲ್ಪ ಐನು ನುಂಗೇಲ್ ಮುಂಚಿ ಪಾಡೊಂದುಲ್ಲೆ ಇಗ್ಲೆ ಖಾರ ಕಮ್ಮಿ ಬೋಡು ಪಂದಾಂಡ ಒಂಜಿ ಕಮ್ಮಿ ಮಂತೊನುಲಿ ನಮ್ಮ ಗಂಜಿ ಒಣಸ್ ಮಲ್ಪುನಾಡು ಒಂತೆ ಖಾರ ಕಡಕ್ ಇತ್ತಂಡನೆ ಲಾಯ್ಕ್ ಹಾಪಿನಿ ಅಂಚಾದಂತೆ ಖಾರ ಮಲ್ತೊಂದುಲ್ಲೆ ನನನಕ್ಕೆ ರುಚಿಗೆ ಬೋಡಾಯ್ನಾತು ಉಪ್ಪು ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ಚೂರು ನೀರು ಮಸ್ತ್ ತೆಲ್ಪು ಮಲ್ಪುಜಿ ಕಡೆನಾಗ ಒಂಜಿ ಚೂರು ದಪ್ಪನೆಪ್ಪಾಡು ನಿಕ್ಲೆಗ್ ನುಂಗೇಲ್ ಮುಂಚಿ ಬೊಡ್ಚಿ ಪಂದಾಂಡ ಕಾಯಿ ಮುಂಚಿರ ಪಾಡೊಲಿ ತುಲಿತೆ ನಮ್ಮ ಚಟ್ನಿ ರೆಡಿ ಆ್ಯಂಡ್ ಗಂಜಿ ದೊಟ್ಟುಗಂತೂ ಸೂಪರ್ ಕಾಂಬಿನೇಷನ್ ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್